ಹಾಯ್ ಗುಡ್ ಈವ್ನಿಂಗ್ ಮಾತ್ರೆಗ್ಲ ಇನಿ ಬಯ್ಯಡ್ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಬಯ್ಯದನ ಕತ್ತಲೆ ಆವೊಂದು ಬತ್ತುಂಡು ಗಂಟೆ ಆಜಿ ಕರಿಂಡ್. ಬಯ್ಯಡ್ ಒಂಜಿ ವ್ಲಾಗ್ ಶುರು ಮಲ್ಪುಗಂದ್ ಶುರು ಮಲ್ತೊಂದುಲ್ಲೆ. ಮಸ್ತ್ ದಿನ ಆಂತುಲೆ ಬರ್ಸಲ ಇಜ್ಜಿ ದಾಲ ಇಜ್ಜಿ ಒಂಜಿ ಈತ್ ಸೆಕೆ ಆಪುಂಡು ಉಂದು ಅರೆಗಲನ ಪಂದ್ ಕನ್ಫ್ಯೂಸ್ ಆಪುಂಡು ಅಂಚ ಸೆಕೆ ಉಂಡು. ಅಂಚ ನಿಕುಲು ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ. ಅಂಚನೆ ಬೊಕ್ಕ ಎಂಕಲ್ನ ಮೂಲೊಂಜಿ ಉಂದೆತ ಕಸ್ತೂರಿ ಮಲ್ಲಿಗೆದ ಗಿಡ ಉಂಡು. ಆ ಗಿಡೊಟು ಸುಮಾರು ಆತುಂಡು ಇತ್ತೆ ದೆಂಬುಕಾಯಿ ಉಂಡು ಅತೆ ಬರ್ಸ ಬತ್ತ್ ದೆಂಬುಕಾಯಿ ದಿನತೆ ಅಂಚಾದ್ ಐಟ್ ಮಲ್ಲಿಗೆ ಆತುಂಡು ಇತ್ತೆ ಕೊಯ್ಪೆನ್ ಕೊಯ್ದು ಏತ್ ನಿಕಲೆಗ್ ತೋಜಾವೆ. ಬಾರಿ ಶೋಕುಂಡು ಪೂ ಅವೆನ್ಲ ತೋಜಾವೆ ಯಾನ್ ಇತ್ತೆ. ಬೊಕ್ಕ ಅಂಚನೆ ದಾಸವಾಳ ಮಸ್ತ್ ಆತುಂಡು ಗುಲಾಬಿ ಪೂ ಉಂಡು. ಇತ್ತೆ ದೆಂಬುಕಾಯಿದ ಗೊತ್ತುಜಿ ಬರ್ಸ ಉಂದಾದ್ ದೆಂಬುಕಾಯಿ ದಿನತೆ ಅಂಚಾದ್ ಅಂದ್ ಗೊತ್ತಿಜ್ಜಿ ಎಂಕ್. ತೂಪೆ ಯಾನ್ ಇತ್ತೆ ಗುಲಾಬಿ ಪೂರ ತೋಜಾವೆ ನಿಕಲೆಗ್ ಏತ್ ಆತುಂಡು ತೂಲೆ ಬೊಕ್ಕ. ತೂಲೆ ಉಂದು ಗಿಡತ ನಡುಟು ಒಂಜಿ ಬಳ್ಳಿದ ಲೆಕ್ಕ ಪೋಯಿತ್ಂಡ್ ಒಂಚೂರು ಕುತ್ತು ಗೆಪ್ಪೊಡು ಗೆತ್ತೊನುವೆ. ಪಿಂಕ್ ಗುಲಾಬಿ ಬೇಬಿ ಪಿಂಕ್ ದ ಕಲರ್ ದ ಗುಲಾಬಿ ಮಾತ್ರ ಪಜಿರ್ ಉಂಡು ಅಪುರ ಇಗ್ನೋರ್ ಮಲ್ಪುಲೆ ಇತ್ತೆ ಯಾನ್ ದಾಯೆಗ್ ಕಡ್ದಿಜಿ ಪಂಡ ಪಜಿರ್ ಕೊಯಿಂಡ ಆವೊಂದೇ ಉಪ್ಪುಂಡು ಆವೊಂದೇ ಉಪ್ಪುಂಡು ಏತ್ ಗುಲಾಬಿ ಉಂಡು ತೂಲೆ ಮಸ್ತ್ ಕೈತಲ್ ತೋಜಾವೆ ಬೋಡಾಂಡ ಮಸ್ತ್ ಉಂಡು ಕೆಲವು ನುಂಗುದು ಪೋತುಂಡು ಯಾನ್ ಉಂದೆನ್ ಕೊಯ್ಪುಜಿ ದೇವೆರೆ ದಿವರೆ ಒಂಚಿ ದಾಸವಾಳ ತೂಲೆ ಮಸ್ತ್ ದಾಸವಾಳ ಆಪುಂಡು ಅತೆ ಉಂದೆನೆ ದೀಪಿನಿ ದೇವೆರೆಗ್. ಅಂಚಾದ್ ಗುಲಾಬಿ ಪೂರ ಕೊಯ್ತುಜಿ ಬೊಕ ಕಸ್ತೂರಿ ಮಲ್ಲಿಗೆ ಕೊಯ್ಪೆತೆ ಅವೆನ್ ದೇವೆರೆಗ್ ಕಟ್ಟುದು ಪಾಡುನು. ಅಂಚಾದ್ ಉಂದೆನ್ ಪೂರ ಕೊಯ್ತಿನಿ ಇಜ್ಜಿ ಉಪ್ಪಡ್ ಪೊರ್ಲು ತೋಜುಂಡತ ಪಂದ್. ಇತ್ತೆ ಕಸ್ತೂರಿ ಮಲ್ಲಿಗೆ ಕೊಯ್ದಾಂಡ್ ಯಾನ್ ಕೊಯ್ದು ಉಂದೆ ಗಿಡ ಕುಡೊಂಜೆನ ದಾಸವಾಳ ದುಂಬುಲ ತೋಜಾದೆ ಐಟ್ಲ ಮಸ್ತ್ ಮುಖ್ಯ ಬುಡ್ದುಂತುಲೆ ಅವು ಇತ್ತೆ ಉಂದು ಎಲ್ಲೆ ಅರಲು ಕಾಂಡೆ ಕಾಂಡೆ ನಿಕಲೆಗ್ ತೋಜಾವೆ ಉಂದು ಪೂ ಅರಲ್ನ ಇತ್ತೆ ಮುಖ್ಯ ಉಂಡು ಅಂಚ ಮಸ್ತ್ ಮುಖ್ಯ ಉಂಡು ನಾವು ತೂಲೆ ಬಾನ ಪೂರ ಕೆಂಪೇರ್ದುಂಡು ಆಂಡ ಮುಗಲ್ ಒಂಜಿ ಚೂರ್ಲ ಇಜ್ಜಿ ನಿಕಲೆಗ್ ತೋಜುಂಡತೆ ಕೆಂಪು ಕೆಂಪು ಶೋಕ್ ಕಲರ್ ಉಂಡು ಆಂಡ ಮುಗಲ್ ಒಲ್ಪಲ ಇಜ್ಜಿ ಇಡೀ ಕೊಡಿಗಡೆ ಚೂರ್ಲಾ ಮುಗಲ್ ಇಜ್ಜಿ ತೂಲೆ ಫುಲ್ಲ್ ಇಂಚನೆ ಆತುಂಡು ಕತ್ತಲೆ ಆವೊಂದು ಬತ್ತುಂಡು ಇತ್ತೆ. ಎನ್ನ ಪೂರ ಕೆಲಸ ಉಂಡು ಬಯ್ಯದ ದಾಲ ಕೆಲಸ ಬಾಕಿ ಇಜ್ಜಿ. ಅಲ್ಲಿ ಮೀದ್ ಕುಂಟರ್ದರೆ ಕುಂಟು ಯಾನ್ ಕಾಂಡೆನೆ ಅರ್ದೊಂದು ತಡ ಆಂಡತೆ ಒರ ಒರ ಬೇಗ ಮೀದಾಂಡ ಕುಂಟು ಅರ್ದ್ ಪಾಡುವೆ. ಮೀದ್ ಬತ್ತುದು ಬೊಕ್ಕ ಒಣಸೆ ಬೊಕ ದಾಲ ಕೆಲಸ ಇಜ್ಜಿ ಪೂರ ಕೆಲಸ ಆಂಡ್ ಕೆಲಸ ಆಯಿ ಬೊಕ್ಕ ಯಾನ್ ಮೀಪಿನಿ. ಸೊ ಮೀಯೊಂದು ಬತ್ತುದು ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪುವೆ. ಮಾಮಿಡ ಹಾಯ್ ಪಂಡ್ರೆ ಪಂತರತೆ ಹಾಯ್ ಪಂಡ್ರೆ ಪನ್ಪೆನ್ ಹಾಯ್ ಪನೊಡುಗೆ ಅಲ್ಲ ನಿಕಲೆಗ್ ಹಾಯ್ ಪಂಡೆರ್ ಎಂಕ್ ಕಮೆಂಟ್ ಮಲ್ದಿತ್ತೆರ್ ಹಾಯ್ ಪಂಡ್ರೆ ಅಲೆ ಮಲ್ಲ ಸೆಲ್ಯೂಟ್ ಹಾಕಿಯೆರ್ ನಿಕಲೆಗ್. ಇತ್ತೆ ಪೂ ಕಟ್ಟೊಂದುಲ್ಲೆರ್ ಆರ್ ಪೂ ತೂಲೆ ಏತುಂಡು ಪಂದ್. ಆರ್ ಮಾತ್ರ ಲೆಫ್ಟ್ ಹ್ಯಾಂಡ್ ಕಟ್ಟುನು. ಅರೆ ವಿಡಿಯೋ ಯಾನ್ ಬಂದಿತ್ತೆ ವಿಡಿಯೋ ಬರ್ಪಿನ ಪಂಡ ಬಾರಿ ಖುಷಿ. ಪೂರ ಕಟ್ಟುದಾಕಿನ ತೋಜಾವೆ. ತೂಲೆ ಕಟ್ಟುದಾವೊಂದು ಬತ್ತುಂಡು ಸುಮಾರು ಉದ್ದ ಉಂಡು ಪೂ. ನಮ್ಮ ಮಲ್ಲಿಗೆದ ಲೆಕ್ಕೊಡು ಪನ್ಪಿನಾಂಡ ಇರ್ನೂದು ಪೂ ಉಂಡು. ಆತ್ ಪೂ ಕಟ್ಟೊಂದುಲ್ಲೆರ್ ಆರ್ ನನ್ನಲ ಕೆಲವು ಉಂಡು ಕಟ್ಟರೆ ಬಾಕಿ. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಕಾಂಡೆ ವ್ಲಾಗ್ ಕೂಡ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಬರ್ಸ ಇಜ್ಜಾತೆ ಅಂಚಾದ್ ದೆಂಬು ಮಸ್ತ್ ಉಂಡು ಗಿಡಕ್ ಪೂರ ನೀರು ಮೈಪರೆ ಉಂಡು ತರಕಾರಿದ ತರಕಾರಿ ಈ ಸರ್ತಿ ದಾಲ ಎಡ್ಡೆ ಇಜ್ಜಿ ದಾಯೆ ಪಂಡ ಬರ್ಸನೆ ದಾಂತೆ ದಾನೆ ಅಂಚ ದಾಲ ಎಡ್ಡೆ ಇಜ್ಜಿ ನಿಕಲೆಗ್ ತೋಜಾವೆ ಗಿಡಕ್ ಪೂರ ನೀರ್ಲ ಮೈಪರೆ ಉಂಡು ಇತ್ತೆ. ಗಿಡ ಪೂರ ಇತ್ತೆ ಶೋಕು ಮಲ್ಲ ಮಲ್ಲ ಆತುಂಡು ಪೂಲ ಪೋತುಂಡು ಬೆಂಡೆಡ್ ಪೂರ ಆಂಡ ತರಕಾರಿ ಜೀರೋ ಪೂರ ಹಾಲಾತುಂಡು. ತುಲೆ ತರಕಾರಿ ಗಿಡ ಎಂಚ ಉಂಡಂದ್ ಬೆಂಡೆಡ್ ಪೂರ ಪೂ ಪೋತುಂಡು. ಒಂಜಿ ಇಂಚ ಕಟ್ಟೆ ಉಂಡು ತೂಲೆ ಕಪ್ಪುದ ಉಂದೆಟ್ ಅಸ್ರಾದ್ ಬೆಂಡೆ ಒಂಜಿಲ ಆವಂದಿನಿ ಬೆಂಡೆ ಪೂರ ಆತಿನಾಲ ಹಾಲಾತುಂಡು. ಅಂಚನೆ ಇಂಚಿಡ್ ಲತ್ತಂಡಲ ಆಪುಜಿ ಈ ಸೈಡ್ ಡ್ ಬೆಂಡೆ ಪೂರ ಆತಿನ ಅಂಚನೆ ಪುರಿ ಪತ್ತುದುಂಡು. ಮೂಲೊಂಜಿ ಉಂಡು ಪೂರ ಹಾಳಾವೊಂದೆ ಬೈದ್ಂಡ್. ನೀರ್ ಮೈಪುನೆಕ್ ಮುಲ್ತುಲೆ ಮಂಜೊಲ್ದ ಗಿಡ ಉಂಡು ನೆಕ್ಕೊಂತೆ ನೀರು ಮೈಪರೆ ಉಂಡಿತ್ತೆ ನೀರು ಪತ್ತೊಂಬತ್ತೆ. ಪೊರ್ಲುದ ದಾಸವಾಳ ಆಪುಂಡು ಪಂತತೆ ಉಂದೆ ಮಾಮಿ ಕೊಯ್ದು ಕಂತ್ ದೇವೆರೆಗ್ ದೀತೆರ್. ಇತ್ತೆ ನಮ ಕೊಲ್ಲ ತರತ ಚಟ್ನಿ ಮಲ್ಪುಗ ಗೋಲಾಯಿದ ಚಟ್ನಿ. ಎರೆಗ್ ಪೂರ ಕೊಲ್ಲ ತರತ ಚಟ್ನಿ ಬೊಕ ಗಂಜಿ ಇಷ್ಟ ಅಗುಲು ಕಮೆಂಟ್ ಮಲ್ಪುಲೆ ಎಂಕ್ ಮಸ್ತ್ ಇಷ್ಟ. ಗಂಜಿ ಇಷ್ಟ ನುಪ್ಪುಡ್ದು ಆಂಡ ಇಂಚ ಚಟ್ನಿ ಪೂರ ಇತ್ತ್ಂಡ ಬೊಕ್ಕಲ ಮಸ್ತ್ ಎಡ್ಡೆ ಆಪುಂಡು. ಇತ್ತೆ ಎಂಚ ಮಲ್ಪುನು ಪಂದ್ ನಿಕಲ್ನ ಶೇರ್ ಮಲ್ಪುವೆ. ಬಾಣಲೆ ಸರಿಯಾದ್ ಬೆಚ್ಚ ಆವಡ್ ಐಡ್ ಬೊಕ್ಕ ನುಂಗೆಲ್ ಪಾಡುವೆ ನೆಕ್ಕ್. ಇತ್ತೆ ಎನ್ನ ಬಾಣಲೆ ಬೆಚ್ಚ ಆತುಂಡು ನುಂಗೆಲ್ ಪಾಡೊಂದುಲ್ಲೆ ನೆಕ್ಕ್. ಎನ್ನ ಪುಚ್ಚೆ ಮುರೆಡುನ ಕೇನುಂಡ ನಿಗಲೆಗ್ ನನ ಚಾಲುವೆ. ಬೊಕ್ಕೊಂಜಿ ವಿಷಯ ನಿಕಲ್ಡ ಶೇರ್ ಮಲ್ಪುಜಿ ಎನ್ನ ಬಿಲ್ಲಿ ಇಜ್ಜಿ ವೈಟ್ ಕಲರ್ದ ಒಂಜಿ ಪುಚ್ಚೆ ಇತ್ತುಂಡು ಏಪಲ ಫ್ರಿಜ್ದ ಮಿತ್ತ್ ಕುದೊಂದಿತ್ತುಂಡು ಅವು ಇಜ್ಜಿ ಇತ್ತೆ. ಅವೆನ್ ಏನ ಕುಂತುಂಡು ಪಂದೇ ಗೊತ್ತುಜ್ಜಿ ಒಂಜಿ 10 ದಿನ ಹೆಚ್ಚಾಂಡ್ ಮಸ್ತ್ ಎಡ್ಡೆ ಇತ್ತುಂಡು ಅವು ಪುಚ್ಚೆ. ನುಂಗೆಲ್ ಪೊತ್ತುದು ಗೆತೊನುವೆ. ಪುಳಿ ಚೂರು ಬೊಕ್ಕ ಕಾಯಿ ಮುಂಚಿ ಖಾರಗ್ ಬೋಡಿತ್ತಿನಾತ್ ಶುಂಠಿ ಚೂರು ಓಮ ಬೊಕ್ಕ ಕೊತ್ತಂಬರಿ ಮಂಜೊಲು ರಡ್ಡ್ ಇಸಲ್ ಬೆಳ್ಳುಳ್ಳಿ ಉಂದು ಈತೆನ್ ಮಿಕ್ಸಿ ಜಾರ್ ಪಾಡ್ದ್ ಗ್ರೈಂಡ್ ಮಲ್ಪುವೆ. ಪುಚ್ಚೆ ಮುರೆಡ್ಂಡ್ ತೂಲೆ ನುಂಗೆಲ್ದ ಕಮ್ಮನೆಗ್ ಐತ ಕೈದೇ ಆತುಜಿ ನನ್ನಲ. ಉಂದು ಸಣ್ಣ ಆಂಡ್ ಉಂದೆನ್ ಯಾನ್ ಒಂಜಿ ಬಾಜನೊಗು ಗೆತ್ತ್ ಪಾಡುವೆ. ಮಸಾಲ ಪೂರ ಪಾಡುಂಡತೆ ಇತ್ತೆ ಒಂಜಿ ತಾರಾಯಿ ಗೆತೊಂದೆ ಒಂಜಿ ತಾರಾಯಿ ನೆಕ್ಕ್ ಪಾಡ್ದ್ ಮಿಕ್ಸ್ ಮಲ್ಪುವೆನ್. ತಾರಾಯಿ ಯಾನ್ ಗ್ರೈಂಡ್ ಮಲ್ಪನ ಪಾಡ್ದಿಜಿ ಪಂಡ ಉಂದು ತಾರಾಯಿ ಎಡ್ಡೆ ಉಂಡು ಬೊಕ್ಕ ಒಂತೆ ಲತ್ತ್ ಲತ್ತ್ ಉಂಡು ನುಂಗೆಲ್ ತಾರಾಯಿ ಆಂಡ ಪಾಡ್ದ್ ಗ್ರೈಂಡ್ ಮಲ್ಪೊಡು ಆಪುಂಡು ಉಂದು ಪಜ್ಜೆ ಅತೆ ಪಜ್ಜಿನ್ ಪಾಂಡ ಅಂಟುದ ಲೆಕ್ಕ ಆಪುಂಡು ಮಿಕ್ಸಿ ಪಾಡಿಸತೆಗ್ ಐಕೋಸ್ಕರ ಪಾಡ್ದಿಜಿ ಯಾನ್ ಮಿಕ್ಸ್ ಮಲ್ಪುವೆ ಪಂದ್. ತೂಲೆ ಮಿಕ್ಸ್ ಆಂಡ್ ಇತ್ತೆ ಯಾನ್ ನೆಕ್ಕ್ ಒಂಜಿ ನೀರುಳ್ಳಿ ಸಣ್ಣ ಕಟ್ ಮಲ್ತ್ ಪಾಡುವೆ. ನೀರುಳ್ಳಿ ಕಟ್ ಮಲ್ತ್ ಪಾಂಡ ಏನಾಪುಂಡು ಗೊತ್ತುಂಡ ಒಂಜಿ ದಿನ ದಾಲ ಆಪುಜಿ ಚಟ್ನಿ ಪಿದಯಿ ದೀಂಡಲ ದಾಲ ಹಾಳಾಪುಜಿ ಆಂಡ್ ನೆಕ್ಸ್ಟ್ ಡೇ ನಿಕ್ಲೆಗ್ ಪಿನಿ ತಿನ್ರೆ ಇತ್ತಿನ ಪರಂಗುಂಡು ಉಂದೊಂಜಿ ವಿಷಯ ನಿಕುಲು ಅರ್ಥ ಮಲ್ತೊನ್ನೆ. ಇಜ್ಜಿಂಡ ನೀರುಳ್ಳಿ ಸ್ಕಿಪ್ ಮಲ್ಪುಲೆ ಪಾಡೊಡ್ಚಿ. ನೀರುಳ್ಳಿ ಪಾಂಡ ಆನೆ ಆನೆ ಎಡ್ಡೆ ಆಪುಂಡು ಎಂಕ್ ಒಂಜೇ ದಿನಕ್ಕೊಂದು ಚಟ್ನಿ ಜಾಸ್ತಿ ದಿನ ದೀಪುಜಿ. ರಡ್ಡ್ ಸರ್ತಿ ಒಣಸ್ ಮಲ್ಪೊಡು. ಒಂಜಿ ಸೇರು ಐತ ಗಂಜಿ ಮಲ್ತ್ ಪಿನ ಒಂಜಿ ಚಟ್ನಿ ಮಲ್ತುಂಡ ಇತ್ ಶೋಕು ಆಪುಂಡು. ಬಾಯಿಡ್ ಇತ್ತೆನೆ ನೀರು ಬರೊಂದುಂಡು. ಅಂಚ ಇತ್ತೆ ಫಸ್ಟ್ಗೆ ನೀರುಳ್ಳಿ ಕಟ್ ಮನ್ಪೆ. ಬೊಕ್ಕ ಯಾನ್ ನುಂಗೆಲ್ ಮೀನ್ ಪೂರ ಕ್ಲೀನ್ ಮಲ್ತ್ ದೀಯೆ. ಅವೆನ್ ರಡ್ಡ್ ಸರ್ತಿ ಲುಂಬುದ್ಲ ದೀತೆ. ಇತ್ತೆ ನೀರುಳ್ಳಿ ಕಟ್ ಮಲ್ತೊನ್ವೆ. ಸೊ ಉಂದೆಕ್ ಇತ್ತೆ ನುಂಗೆಲ್ ತೂಲೆ ಒಂಜಿ ಸರ್ತಿ ಲುಂಬೊಡು ನುಂಗೆಲ್ ಏಪಲ ನಮ. ದಾಯೆ ಪಂಡ ಅಗುಲು ನುಂಗರೆ ಒಲ್ಪ ಒಲ್ಪ ಪಾಡ್ದಿಪ್ಪುವೆರ್. ಐಕೋಸ್ಕರ ಚೂರು ಲುಂಬುದು ಪಾಡೊಡಾಪುಂಡು ನುಂಗೆಲ್ ಪೊತ್ತಾಯಿ ಬೊಕ್ಕ ಲಾಯ್ಕ್ಡ್. ಬೊಕ್ಕ ಉಪ್ಪು ಆ್ಯಕ್ಚುಲಿ ಪಾಡೊಡು ಪಂದ್ ಇಜ್ಜಿ. ನೆಟ್ಟ್ ಉಪ್ಪುಂಡತೆ ಉಪ್ಪು ಅವ್ವೇ ಉಂಡು. ಒಂತೆ ಪೊರ್ತು ಬುಡ್ನೆಡ್ ಬೊಕ್ಕ ಉಪ್ಪು ಪೂರ ಮಸಾಲ ತಾಕುಂಡು. ಅಂಚಿದ ಉಪ್ಪು ಪಾಡೊಂದಿಜ್ಜಿ. ಉಪ್ಪು ನಿಕ್ಲೆಗ್ ಬೋಡುಂದಾಂಡ ಪಾಡ್ಲೆ. ಲುಂಬುನು ಪಂಡ ಎನ್ನ ಅದಗನೆ ನೀರ್ದೆಲ್ಲ ಮೈತ್ ದೀಪುಜಿ. ನೀರು ಪಾಡ್ದು ಲುಂಬುದು ಗೆಪ್ಪುನು. ಬೊಕ್ಕ ಉಪ್ಪುದ ಅಗತ್ಯ ಇತ್ತುಂಡ ಪಾಡೊನ್ಲಿ. ಯಾನ್ ಉಪ್ಪು ಪಾಡೊಂದಿಜ್ಜಿ. ಸರಿ ಮಿಕ್ಸ್ ಮಲ್ತೊನ್ಗ. ಉಂದೆನ್ ನೀರುಳ್ಳಿ ಪಾಡ್ದಿಜಿ. ನೀರುಳ್ಳಿ ಮಿಕ್ಸ್ ಚಟ್ನಿ ಪೂರ ರೆಡಿ ಆಂಡತೆ. ನೀರುಳ್ಳಿ ಇತ್ತೆ ಪಾಡುವೆ. ನೀರುಳ್ಳಿ ಫಸ್ಟ್ ಪಾಂಡ ಅವು ನೀರು ಬುಡ್ಪುಂಡು. ಇಂಚ ಪಾಡ್ದು ಜಸ್ಟ್ ಒಂಚೂರು ಮಿಕ್ಸ್ ಮಲ್ತ್ ರೆಡಿ ಅವು. ನುಂಗೆಲ್ ಚಟ್ನಿ ರೆಡಿ ಆಂಡ್. ಫಟಾಫಟ್ ಫಟಾಫಟ್ ಅರ್ಜೆಂಟ್ ಇತ್ತೆ ಗಂಜಿಲ ರೆಡಿ ಇತ್ತುಂಡ ರಡ್ಡ್ ಒಣಸ್ ಮಲ್ಪೊಲಿ. ಆತ್ ಶೋಕ್ ಟೇಸ್ಟ್ ಆಪುಂಡು. ನೆಕ್ಕ್ ಕೆಲವೆರ್ ಗೋಲಾಯಿ ಪನ್ಪೆರ್, ಕೆಲವೆರ್ ಕೊಲ್ಲತಾರ್ ಪನ್ಪೆರ್. ಎಂಕುಲು ಕೊಲ್ಲತಾರ್ ಪನ್ಪಿನಿ. ಕೆಲವೆರ್ ಗೋಲಾಯಿದ ಚಟ್ನಿ ಗೋಲಾಯಿಲ ಪನ್ಪೆರ್ ನೆಕ್ಕ್. ಕಿನ್ನ ಕಿನ್ನ ಮೀನತೆ ಐಕ ಗೊತ್ತಿಜ್ಜಿ ಎಂಕ್ ಏನಂದ್. ಕೊಲ್ಲತರುತ ಚಟ್ನಿ ರೆಡಿ ಆಂಡ್. ಅಂಚ ಉಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ ಶೇರ್ಲ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.